ಪಾದ ಬಸದು ರಾಜ್ಯವನ್ನೇ ಪಸಿಗಾತ್ಮ ಬಿಡುತ್ತಿನ ಜುಮಾ ಜುಮಾದಿ ಬಂಟಂಚನೆ ಧರ್ಮದೇವ ಪೊಬ್ಬರಿಯನ್ನು ಹೊಲವನ್ನು ಪಡೆತಂದು ಸ್ವಾಮಿ ಚೌಂಡೆ ಸ್ವಾಮಿಗಳಿಗಾನಿಗಲೇ ಮಾಹಿತಿತ್ತು ಗೋಚಾರದಂತಿನ ವಿಚಾರತ್ತು ನಮ್ಮಿನಚ್ಚಿನ ಸಂಸಾರ ಸುನಿಲ್ ನಾಯ್ಕರ ಸುನಿಲ್ ನಾಯ್ಕರಚ್ಚಿನ ಹಿರಿತನದ ಒಂದು ಸಂಸಾರಡು ದೇವರ ಮನ ಕೊರತು ಮಾಡು ಬುದ್ಧಿ ಪುಟ್ಟಾದ ಪೂರ್ವಿಕರ ನಮ್ಮ ವೈದ್ಯನ ಸತ್ಯಲೆಗೆ ಮಾಯಸ್ಥಾನ ಬಿಡುದು ರಾಜಸ್ಥಾನ ಲೆಪಡಾದು ಇನ್ನದ ಬೇರೆ ಸಿರಿಸಿಂಗಾರ ಹೋಮ ನೇಮದ ಸೇವೆದ ಮೆಚ್ಚಿನ ಸಂದಾಯ ಮಲ್ಪಾದು ಕೈಯಾರ್ದ ಗಂಧ ಬಾಯಾರ್ದ ನುಡಿನ ಪಡಿತುಡಂಪಿನ ನಂಬಿ ಸಂಸಾರದ ಅಪೇಕ್ಷೆ ಪ್ರಕಾರ ಎಡಬಲಟು ರಾಜ್ಯವನ್ನು ಕೂಡ ಒಂದು ಊರು ಸೇರಾದು ಗ್ರಾಮ ಕರೆಟ್ಟು ಜಾಗ ಜಾಗ ಮುಹೂರ್ತ ಮಲ್ಪಾದು ನಮ್ಮಿನಚ್ಚಿನ ಸಂಸಾರ ಕಿಂಜಿ ಮಲ್ಲೆ ಅಪ್ಪೆ ಬಾಲೆ ತೆಗೆ ತಂಗಡಿ ತಮ್ಮಲರ್ಮದೆ ಮೆಗ್ಗಾಪಳನ ಪರಬೇತಂದು ಇವನಂದೆ ರಾಶಿ ಆ ಒಂದು ಸಂದಾಯ ಮಲ್ತೊಂದುಳ್ಳರು ಅಂಚನೆ ಸಂದಾಯ ಮಲ್ಪೊಡ್ತು ದೀದಿನ ಕೇನಿ ಮೂರ್ತ ಜಪಡಚ್ಚ ಬರಬಾಕಿ ವಿಷಾಮೃತ ಹೆಡ್ಡ ಪಡ್ಕೆ ಮೇಲು ಕೇಳು ಮನ್ಪಿ ವಿಚಾರಕ್ಕೆ ಒಂಜಿ ತೇರಿದು ವರ್ಮ ತೇರಿ ಎಂದಿನ ಜನನ ಮರಣಂದು ಬರೆದಿತ್ತಿನ ಚರ್ಮ ದೃಷ್ಟಿದ ಅನುಷ್ಠಾನದ ಕರ್ಮ ಭಾಗ ನಲ್ಪನ ಮಾನವರಂಕೆಲೆ ತೇರಿ ರಸಾದ ಚೌಂಡೆ ಮಾಯಾ ಬಂಟನಿಗಳು ವಜ್ರಕಾಯ ಮಾಯ ದೃಷ್ಟಿ ಎಡಬಲೊಟ್ಟು ವಿಷಾಮೃತನು ಧಾರಣೆ ಮಲ್ತ ಮತ್ತಿನ ಮಹಾಮಲ್ಲವನಿ ಮಾಯಕಾರಿ ಅಂಚಾದಿ ಪೊರ್ತು ವಿಷಗಳಿಗಿತ್ತನ ವಿಷಪಾನ ಮಲ್ಪನ ಗರುಡನ ಬಾಯಿಡ್ಬಾಡೊಂದು ರಾಜ್ಯವನ್ನು ದೇವರನ ಪಾದಬತ್ತ ಒಂದು ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ಪಾದು ಒಂಜಿ ರಾಜ್ಯ ನೂಲು ಪಾಲು ಸಮಸ್ತನ ಮಡಸ್ತನ ಗ್ರಾಮ ಮಾಗಣೆ ಸಾರಾಳ ನಾಲ್ಕರೆ ನಂಬಿ ಕುಟುಂಬ ಪದ್ದೇಶ್ವರ ಕೂಡ ಒಂದು ಪವಿತ್ರವಾಣಿಗಳ ಸಾನ್ನಿಧ್ಯದ ಬರಬಾಕಲ್ ಜಪಡಾದ ಸಾನ್ನಿಧ್ಯನು ಶುದ್ಧ ಮುದ್ರಿಕೆ ಮಲ್ಪ ಒಂದು ಅಂಚನಿಗಳ ಪದ್ಮಪೀಠನು ಪುತ್ತ ಸಿಂಗಾರ ಹಿತ ಸಿಂಗಾರ ಮಲ್ಪ ಒಂದು ಧೂಪ ದೀಪ ನೈವೇದ್ಯದ ಪೂಜೆ ಪುರಸ್ಕಾರ ಸೊಲ್ಲ ಒಂದು ದೂರದ ಪ್ರತಿಮಾನಿಯನ್ನು ಸಾನ್ನಿಧ್ಯಪಡಾದ ಮುಜಿ ತಕ್ಕನೆ ಎಣ್ಣೆ ಕೊಡ್ತು ಸ್ವಾಮಿ ನೀರು ಜಳಕ ಮಲ್ಪಾದ ಮಾಯದ ತುತ್ತ ಇದನ್ನು ತುದುದು ಏಳು ಜಡತ ವಜ್ರಾಯದ ಹಸ್ತಗೈಟ್ ದೆರ್ತು ಕೊಡ್ತು ಪತ್ತು ಬೆರಳು ಶರಣ ಮಲ್ತಂದು ಸ್ವಾಮಿ ಬಂಪಿನ ಭಕ್ತಿದ ಪ್ರಾರ್ಥನೆ ಮಲ್ತಿರ ಚೌಂಡಿ ಮಲ್ತಿ ಪ್ರಾರ್ಥನೆಗೆ ಮಾಯಕ್ಕೆ ಬಿಕೊರಿಯ ಮಾಯ ಸಾನ್ನಿಧ್ಯ ರಾಜಸ್ಥಾನ ಬತ್ತೊಂಡ ರಾಜಸ್ಥಾನ ಬತ್ತಿನ ಮಾಯ ರಾಜ್ಯವನ್ನು ಎಡಬಲಟು ಕೂಡ ಒಂದು ಸಂಸಾರನು ದುಮ್ಮದಿ ಒಂದು ಪುಣ್ಯದ ಕೊಡುವ ಗಿಂಡದ ನೀರು ಸರ್ವಲಂಕಾರ ಸಂಬಂಧಪಟ್ಟನಿಗಲ್ಲ ಹೊರಭಂಡಾರನು ಸಂಸಾರ ಹಸ್ತಗೈಟು ತೆರೆತು ಕೊರ್ದು ತರಕು ಬೆರಪುದೆ ಬೆರಕು ಬೆರಪುದೆ ಕೈ ಕೈ ಪುದರ ಬತ್ತ ಒಂದು ರಾಜ್ಯನ ತೇಜ ಮಲ್ಪಾದ ಸಂಸಾರನು ದಿಬ್ಬಾಣು ಕೂಡ ಒಂದು ಕಡಿಸಾನ ಬುಡಿಯ ಅಂಗಾಣ ಜತ್ತೊಂಡ ಅಂಚನೆ ಎಡತ್ತದ ಏಳು ಸಾವಿರ ಬಲತ್ತದ ಬಲ ಸಾವಿರ ಮುಪ್ಪತ್ತ ಮೂಜಿ ಕೋಟಿ ದೇವಾನ ದೇವತನ ಗಂಡಗನಗಲೆ ಬಂಡದಗಲೆ ಬಂಡ ನೀರ್ದಗಲೆ ನೀರು ಅಗ್ನಿದಗಲೆ ಅಗ್ನಿ ಪುಷ್ಪದಗಲೆ ಪುಷ್ಪ ಪಂಪಿನಡೆ ಮುಟ್ಟ ಸದುತ್ತರನು ಮಲ್ಪ ಒಂದು ಬಾರೆ ಭಾಗ್ಯ ಮಾಡು ಬಾಡಿಗಜ ಕಂಬ ಏರು ಕುಂತಾಲ ಜಪ್ಪಾಡು ಮಾಯ ಪೊಗ್ಗು ಬಿದಾರದ ಅಮೃತ ಗಡೆಗಡೆ ಏರಿ ಬಂಡಾರನು ಅಮೃತ ಗಡೆಗಡೆ ಅನುಸಾಂಗ ಬತ್ತಿನ ಸತ್ಯ ಅಂಚನ ಚಾಕ್ರಿದ ಒಂಜಿ ಆದೇಕಿದ ಕುಲವಂಶದ ಸಾನ್ನಿಧ್ಯದಲ್ಲೆಪ್ಪಡಾದ ಮೂಜಿ ತಕ್ಕನ ಎಣ್ಣೆ ಕೊಡ್ತು ಸ್ವಾಮಿ ನೀರು ಜಲಕ ಮಲ್ಪಾದ ಮಾಯದ ತುತ್ತ ಇದನ್ನು ತುದುದು. ತೀರ್ಥ.